ನಮಸ್ಕಾರ, ಗುಡ್ ಮಾರ್ನಿಂಗ್, ಶುಭೋದಯ, ಪಕ್ಕ ಸಲಾಮ್ ಅಲೈಕುಮ್. ಒಂದೊಂದು ದಿನಿತ ವ್ಲಾಗ್ ನೆಕ್ಲು ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಕಾಂಡೆಡು ಪುಲ ಕಾಂಡೆ ಹೊರಮಾತ್ 3 ಗಂಟೆ. ಓಕೆ, 9:53 ಕಾಂಡದ ಎಂಕ್ಲು ಬ್ರೇಕ್ಫಾಸ್ಟ್ ಬಿದಾಡ್ತೀನಿ. ಸೊ ಈದ ಇನಿ ಲಾಸ್ಟ್ ದ ರಜೆ ಸಂಚಾದ ರಜೆ ಬ್ರೇಕ್ಫಾಸ್ಟ್ ಪೋಯ್ ಬಂದು Bahrain one of the famous Arabic breakfast since 1943 1969 ಅಂಚ ಪಂಡ ಒಂಜಿ ಏತೋ ಒಂಜಿ ಓಬಿರಾಯನ ಕಾಲದ ಅಭಿರಾದ ಸಮಥಿಂಗ್ 20 ವರ್ಷದ ಅಂದು. ಸೊ ಆ ಬ್ರೇಕ್ಫಾಸ್ಟ್ಗೆ ಎಂಕ್ಲಿತ್ತ ಪೋಂದುಲ್ಲ. ಸೊ ಸೇಮ್ ಫ್ಯಾಮಿಲಿ, ಸೇಮ್ ಅಕ್ಲೆ ಜನ ಮಾತೆರ್ಲ ಒಟ್ಟಾದು ಹೋದ ಅಲ್ತ ಅರೇಬಿಕ್ ನಿಗೆಲ್ಲ ಇನಿ ಒಂಜಿ ಅರೇಬ್ ತೂದುಪಾರ ಮೋಸ್ಟ್ ಆಫ್ ದ ಪೀಪಲ್. ಬಟ್ ಇನಿ ಎಕ್ಲನ್ ತೋಚ್ಪವ ಒಂಜಿ ಅಥೆಂಟಿಕೇಟ್ ಆಗಲ್ಲ ಒಂಜಿ ಏನನ್ ಪೇರು ಒಂಜಿ ಅರೇಬಿಕ್ ಫುಡ್ ಅಂಚ ಇಚ್ಚ ಪೋಪೆತ್ತ ಹೋದು ತಿನ್ಪುನ ಪುರ ಒಂಜಿ ಉಂಡುತ್ತಲೆ ಸೀನ್ ಪುರಣ್ಣು ಪೈ ಪೈ ಪುನ ಇಲ್ಲಗೊಂದು ಚಾ ಇತ್ತು. ಚಾ ಒಂಜಿ ಪರ ಮೋಪಿನ್ ಒಂದೊಂಜಿ ಬ್ಯಾರಿಂಡ್ ಪಾರ್ಕಿಂಗ್ ದ ಸಿಸ್ಟಮ್ ಇಂತ ಬರ್ಪುನ ಚೀಟಿ ಅಂಚ ಒಂದೊಂಜಿ ಪಾರ್ಕಿಂಗ್ ಪೂರ ಆದ್ ಈಗಲಿತ್ತ ಪೋಂದಿಲ್ಲ ಒಂದೇನಗೆ ಅಲ್ ಹಜೀಸ್ ಪರ್ಫ್ಯೂಮ್ಸ್ ಶೋಕೊಂಡದಲ್ಲಿ ಅಲ್ ಹಜೀಸ್ ಪರ್ಫ್ಯೂಮ್ಸ್ ಬಂದು ಕಮ್ಮಿಗೆ ತಿರ್ಕೊಣ ಪರ್ಫ್ಯೂಮ್ ಮಾತ ಎಂಗ್ಲಿತ್ತ ಪೋಪುನ ರೆಸ್ಟೋರೆಂಟ್. 1950 ಒಂದಿತ್ತು ರೆಸ್ಟೋರೆಂಟ್ ಹತ್ತರ ಪಕ್ಕ ಮಲ್ಪ ಜನದಲ್ಲೇ ಆಲ್ಮೋಸ್ಟ್ ಈತ್ ರಶ್ ಕ್ಯೂ ಮತ್ತೊಂಡು ಇತ್ತ ತೂಡ್ ಪೋಯ್ ಎಂಟ್ರಿ ಕೊರ್ಕ. So I'm the third generation of Haji family. Okay. So now we try to prepare the fourth generation. And the unique of this place, that's the only branch in whole. Yeah. And it's a 75th anniversary this year. Yes. By the way, next month will be the anniversary of 75 years. 75. And we are lucky to see people from all around the world. Yeah. I always said Haji Cafe is home for everyone. Exactly. I have the normal income person to the high end in one place, and they all enjoying food. Yeah. It's interesting job, seeing everyday people, new people, different culture, different taste. I know it's difficult work, but at the end, it's food. Once the stomach full, everyone cheering and smiling. Exactly. Thank you very much. Thank you so much. ಅಂಚೆತ ಒಟ್ರಾಸಿ ಲೈನ್ ಉಂಡು ಕ್ಯೂ ಎಂಕಲ್ನ 14 ನಂಬರ್ ಒಂಡ ಇತ್ತೆ ಒರಮ್ಮ ನಡತಿದ್ದು ಅದಕ್ಕೆ 15 ಲೆತ್ತೆ ನನ್ನ ಎಡ್ಮ ಕಡತದ ಪಕ್ಕ ಎಂಗಲೆ ಪೂರೆ ಒಟ್ರಾಸಿ ಜನ ಜಂಬಳಿ ಬಂಡ ಗಂಟದಲ್ಲಿ 10 ಕಾಲುಗು ಕ್ಯೂ ಉಂಡು ಕಾಂಡ ಬೇಗ ಬರ್ತನು ಅಂತ ಕಮ್ಮಿ ಪೂ ಬಂದೇನು ತೂಕ ನೆಕ್ಸ್ಟ್ ಟೈಮ್ ಕೂಡ ನಮಗೆ ಬರ್ತಾರೆ ಬೇಗ ಬರ್ತಾರೆ ಅಂತ ಫೋಟೋ ಮಾಡ್ತಾರೆ.
ಒಂದು ಚೀಸ್ ಟೊಮೆಟೊ ಆನಿಯನ್ ಪೂರ ಪಾಡ್ದು ಸ್ಕ್ರಾಂಬಲ್ಡ್ ಎಗ್ ಒಂದು ಲಸೇಮಿ ಒಂದು ಬೀನ್ಸ್ ಏನು ಬೀನ್ಸ್ ಕಿಡ್ನಿ ಬೀನ್ ಕಿಡ್ನಿ ಬೀನ್ ವಿತ್ ಚೀಸ್ ಒಂದು ಹಾಫ್ ಬಾಯ್ಲ್ ವಿತ್ ಚೀಸ್ ಒಂದು ಆಮ್ಲೆಟ್ ವಿತ್ ಚೀಸ್ ಐತೆ ಒಂದು ಅರೇಬಿಕ್ ಫುಡ್ ಅಲ್ಲಿ ಇಂಟೆ ಅಥೆಂಟಿಕೇಟ್ ಹಾಕಿ ಇಂಚೆನೆ ಉಂಟು ಅದನ್ನ ಎತ್ತ ರೋಟಿ ಬಂತು ರೋಟಿ ಬೆಚ್ಚ ಬೆಚ್ಚ ನಾನು ಎತ್ತ ಗೊತ್ತಿಜ್ಜಿ ಬೆಚ್ಚ ಬೆಚ್ಚ ರೋಟಿ ಒಂದಕ್ಕೆ ಫುಲ್ ಬ್ಲ್ಯಾಕ್ ಡಯಟ್ ಉಡಲ್ಲ ಒಂದು ಕಾಲೆ ಬಾಯ್ಲ್ಡ್ ಆಗಿ ಒಂದು ನಿಮಿಷ ಅಂಚನಂತೆ ಏಮಾವೆ ಬಾಯ್ಲ್ಡ್ ಎಗ್ ಪೂರ ಮುಳ್ತ ನೀವು ಅದು ಮೂಲ ಅಂಚಿಡ್ದು ಇಂಚು ಬರ್ತೀನಿ ಪ್ಲೇಟ್ ಎಂತೆಲ್ಲ ಖಾಲಿ ಉಂಡೆ 3 ಜನ 4 ಜನ ಅಂತ ಒಂದು ಪ್ಲೇಟ್ ತೆತ್ತಿ ತಿನ್ನೋದು ಅಂತೆ ಡಾಕ್ಟರ್ ತೆತ್ತಿ ಅಥವಾ ತಿನ್ನೋದು ಪ್ರೋಟೀನ್ ಅಂತ ಇದೊಂದು ಹೋಟೆಲ್ ಒಂದು ರೆಸ್ಟೋರೆಂಟ್ ಬೇರೆ 75 ವರ್ಷದ ಒಂದು ಪುರಾತನ ಉಂಡೆ ಒಂಜಿ 1950 ಸ್ಟಾರ್ಟ್ ಆಯ್ತು ನಮ್ಮ ಸ್ವತಂತ್ರ ಬರ್ತೀನಿ 3 ವರ್ಷದ ಪಕ್ಕ ನಾನು ಗಾಂಧೀಜಿ ಬಂತೀನಿ ಊರು ಬೇರೆ ಇತ್ತಿನ ಅಜ್ಜೆರಡು ಬಂತೀನಿ ಹೋದು ಒಂದು ಪಾತೆ ಅಲ್ಲ ಹಾಜಿ ಮೊಹಮ್ಮದ್ ಹಾಜಿ ಅಲ್ಲ ಒಂಜಿ ಕೆಫೆ ಓಪನ್ ಮಾಡ್ತಾರೆ ಇಂಚಿನ ಅರಬಿಕ್ ಸ್ಟೈಲ್ ಅವು ಅಲ್ಪ ಊರುಡು ಗಾಂಧೀಜಿ ಬಂತಿನ ಮೆಸೇಜ್ ಬರ್ತದೆ ಮತ್ತೆ ಓಪನ್ ಮಾಡ್ತೀನಿ ಸೊ ಇದು ಮತ್ತೆ ಫೇಮಸ್ ನಿಮಗೆ ಗೊತ್ತಿದ್ದಿಲ್ಲ ಎಷ್ಟು ಗೊತ್ತಿದೆ ಮತ್ತೆ ಸಾರಿ ಬಂದ್ಪಾಡ ಮಲ್ಲ ರೆಸ್ಟೋರೆಂಟ್ ಸ್ಟೋರಿ ಆನಿ ಕಾಂಡ ಗಾಂಧೀಜಿ ಪಿಲ್ಲ ಕಾಂಡ ಪಿದಡೊಂದು ಸೀದಾ ನಡೆ ಬೈದಿನ ಸೀನ್ ಗುರುಂಡ ಅಲ್ಪ ಮಂದಿರದ ಅಲ್ಪ ಸೈಡ್ ಒಂದು ಪಾಡಿದ ಮಾಡ್ಬಿಟ್ಟು ಬೈದೆ ನಾವು ಎಂತಿತ್ತಲ್ಲಿ ನೆನಪುಂಡು ಪಂತೇರೆ ಕಜ್ಜೆ ಅಂಚ ಒಂದಿತ್ತೇಗಲ್ನ ಒಂಜಿ ಏನು ಅಂತಾರೆ 75 ವರ್ಷ ಇರುವಾಗ ರೆಸ್ಟೋರೆಂಟ್ ಬಾಳಿಕೆ ಒಂದು ಬ್ರೇಕ್ಫಾಸ್ಟ್ ಅರೇಬಿಕ್ ಐತಟ್ಟಿಗೂ saffron milk ಫಸ್ಟ್ ನೈಟ್ ಪೇರ್ ಅಲ್ಲಂದಲ್ಲಿ ಇಂಚಪ್ಪು ತಪ್ಪನ್ ಮಾಡ್ಬೇಕು ದಪ್ಪ ಪೇರು ನಿಂಗೆ ಕ್ಯಾಮಲ್ ಆದ ಕೂಡ ಈ ದಪ್ಪ ಪೇರು ಬಾಕುಲ್ಲ ಯಾವ ಬರ್ದಂಡು ಓಪನ್ ಮಾಡಿ ಟೇಸ್ಟ್ ಎತ್ತದ ಮೀನು ಬಟ್ ದಪ್ಪ ಬ್ರೇಕ್ಫಾಸ್ಟ್ ತರಕಾರಿ ಮುಗಿಲಿ ಈ ತಪ್ಪಿದಾಗಿ ಇವಾಗ ನಡೀಕೊಂತ ಅಂದಮೇಲೆ ರಂಜಿ ಫುಲ್ ಗಯ್ಯ ಮತ್ತು ಒಲಸ್ಮಿ ಬೇಟುದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಿನ್ನ ವಿಡಿಯೋ ಪ್ಲೇ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಲೈಕ್ ಮಾಡಿ ಶೇರ್ ಮಾಡ್ತಾರೆ ಬಾಕಿ ದಾಖಲೆಗೆ ಶೇರ್ ಮಾಡ್ತಾರೆ ತಂದು ಯಾರಿಂದ ಕೆಲವರಿಗೆ ಬರೀ ಇಲ್ಲಿ ಮಲ್ಲದೆಲ್ಲ ಕಂಟೆಂಟ್ ಆಗ್ತಾ ಇದು ಲಾಸ್ಟ್ ಕಂಟೆಂಟ್ ಸಿಗೋದಿಲ್ಲ ಬಂದಾಗ ತಂದು ಕಡಪುಗೆ ನಮ್ಮ ಒಟ್ರಾಸಿ ಚಾನಲ್ ನಾರ್ಮಲ್ ಒಂದು ಕೊರ್ಲೆ ನಮ್ಮ ಚಾನಲ್ ಗೈನಾಥ್ ಅಂತ ಸಬ್ಸ್ಕ್ರೈಬ್ ಜಾಸ್ತಿ ಮಾಡ್ತದೆ ಲೈಕ್ಸ್ ಮಾಡ್ತಾರೆ ಶೇರ್ ಮಾಡೋದು ಸಪೋರ್ಟ್ ಮಾಡ್ಕೊಂಡು ಪ್ಲೇ ನಮ್ಮ ಚಾನಲ್ ಗೈನಾಥ್ ಮಿಕ್ಕ ಚಾನಲ್ ಬಂದು All people are probably because of this person is very nice, managed very well. All the people and he is very, very soft person and always smile. Thank you very much. Thank you very much. Hope you see you again. Enjoy your day. Thank you very much. Have a safe trip. Sure. Yeah.